ಪಂಡ ಕಾರಿಂಜಾಗೆ ಫಸ್ಟ್ ಟೈಮ್ ಹೋಗುನು ಆರು ಉಪವಾಸ ಆಗಿನಿ ದಾರ ತಿಂತಿಜೇರಿಗೆ ಬರ್ತಾರೆ ಅಪ್ಪಿಗೆ ಅಂತ ಟೋಪೆ ಮುಲ್ತುಲೆ ಮಂಗ ಮುಲ್ತುಲೆ ಮಂಗ ಏನಂತ ಚೂರು ಬೋಲ್ದು ಮಂತ್ ಪಾಟ್ಲೆ ಇರ್ ಮಾತ್ರ ಬೋಲ್ ಬತ್ತಂಡೆ ಯಾವ್ಜಿ ನಾನು ಮಾತ್ರ ಮರ್ಯಾದೆ ಕೊಡ್ಬೇಕು. Hi guys, welcome back to my YouTube channel. ಯಾನಿನಿ ಬಸ್ಸ ಬರೊಂದುಂಡು ಕಾರಿಂಜಾಗ ಪಿದಾಡ್ತೆ ಡಾಲಿ ಬ್ಲಾಗರ್ ಬೊಕ್ಕ ಯಾನ್ ಪೋಡು ಪೋಡು ಒಂದೆನ್ನೊಂದಿತ್ತ ಅಂಚ ಫೈನಲಿ ನೀ ಟೈಮ್ ಬತ್ತನ ಇಕ್ ಏಪರ್ದು ಇಂಚಿ ಪನೊಂದಿತ್ತ ಅಂಚ ಇನಿ ಪೋದ್ ಬರ್ಕಂದ್ ಬೊಕ್ಕ ಏನ ಅತ್ತಿಗೊಟ್ಟು ಇಲ್ಲೇರು ಎಂಕ್ಲು ರಡ್ ಜನ ನೆಟೆರ್ ಪೋಪ ಬೊಕ್ಕ ಅಲ್ಪ ಬೀಚ್ ರೋಡ್ ಉರ್ದು ಡಾಲಿ ಬ್ಲಾಗರ್ ತಿಕ್ಪೇರತ ಗೈಸ್ ಎಂಕ್ಲು ಬೀಚ್ ರೋಡ್ ಬೈದ ಡಾಲಿ ಬ್ಲಾಗರ್ ಇತ್ತೆ ಬತ್ತಿ ನಾವು ಪೋಂದು ತೂತಿಜೇರು ಎಂಕ್ಲೆ ಪೋಯ್ ಬಲೆ ದಾದ ಗೊತ್ತಾ ಎಂಗ್ಲೈಟ್ ಏರ್ ಬನ್ನಾಗ ಗೈಸ್ ಎಂಗ್ಲ ಬಸ್ ಪೋಂದುಲ್ಲ ಆಧಾರ್ ಪತ್ರ ಬೈಚೇರು ಎಂಗ್ಲ ಆಧಾರ್ ಪತ್ರ ಬೈದ. Good morning. Good morning. ಇನಿ ಎಂಕ್ಲೆ ಇಡೆ ಪೋಂದುಲ್ಲ ಕಾರಿಂಜ ಬರ್ಸ ಜಾರು ಭಯಂಕರ ಬರ್ಸಡೊಂಜಿ ಎಂಕ್ಲಂಜಿ ಜಾಲಿ ರೈ ಇಲ್ಲದೆ ಕುಳ್ಳುದು ದಾದ ನೋಡ್ ಬಂದು ಇದಕ್ಕೋಸ್ಕರ ಅವ್ನಿಗೆ ದೇವರ ಇಲ್ಲಗೆಲ್ಲ ಹಾಕು ಎಟ್ಟೆದ ದೇವರ ಮನೆಗೆ ಮತ್ತೊಂದು ಬುದ್ಧಿ ಬರಲ್ಲ. ನಾನು ಇಲ್ಲದೆ ಕುಳ್ಳು ಎಲ್ಲ ಹೋಗುದು ಬೈಕ್ ತಮ್ಮನ ಮಗನೇ ಮಗ ಬರ್ತಿದೆ ಮಗ ಈ ಹೊಸ ಜನ ದಾದ ಪಂಡ ಕಾರಿಂಜಾಗೆ ಫಸ್ಟ್ ಟೈಮ್ ಹೋಗುನು ಯಾನು ಓಲ್ಡ್ ಇದ್ದದ್ದು ಹೊರಲ್ಲ ಕಾರಿಂಜಾಗ ಕಾರಿಂಜಕ್ಕೆ ಓಡೆಲ್ಲ ಕೊಟ್ಟಿ ಅಂತ ದೇವಸ್ಥಾನಕ್ಕೆ ಆಯ್ತು ಬೊಕ್ಕ ಕೆಲವೊಂದು ಪ್ಲೇಸ್ ಬೋರ್ಡ್ ಉಂಡು ತೂಕ ಅದಪ್ಪನ ಪಂಡ ಅಂಚ ಬೊಲ್ಲ ಮತ್ತೆ ನಿಂಕ ಮನಸ್ಸಾಪುಜಿ ಬೇರೆ ಪಂಡ ಚಂಡಿ ಅವನು ಮತ್ತೆ ಗೈಸ್ ನಮ್ಮ ಕಾರಿಂಜಾಗ ಬತ್ತ ನಾನು ಸ್ಟೆಪ್ ಬೇರೆ ಉಂಡು ಗೈಸ್ ಒಂದು ಡಾಲಿ ಬ್ಲಾಗರ್ ಇಲ್ಲೇರು ಮುಲು ಹಾಯ್ ನೀರು ಉಳ್ಳಾರ ತಾಯಿಗೆ ತೂಪ ನೀರು ಗಾಡಿ ಗಾಡಿ ಕಂಟೆಂಟ್ ಅವಚ್ಚಾ ಅಂದ್ ಕಂಟೆಂಟ್ ಇಜ್ಜಂದೆ ನಮ್ಮ ದಾರ ನಡಪು ಕಂಟೆಂಟ್ ಚಂಡಿ ಅನ್ನ ಅಭ್ಯಾಸ ಉಂಡು ಎಂಕ್ ಹೆಂಗ್ ಅಭ್ಯಾಸ ಉಂಡು ತೋಟಸ್ ಮಾತ ಚಂಡಿ ಉಂಟು ಇನಿಯ ಪೋಯಾರ ಗೊತ್ತುಂಡು ಇಂಕ್ ಯಾರೋ ಏಪಲ ಪಿರಾವಡೆ ಬರ್ಪುಂಡು ಜಾಸ್ತಿ. ಓ ಇಂದು ಸ್ಟೆಪ್ ಪೋಡಿಂಚಾ ಏನನ್ ತೂನಾಗ ಎನ್ನೇರು ಮೋಲ ಒಂಜಿ ಓಡಿತಿದ್ದು ಕಾರಿಂಜಾಗ ಪೋತಿ ಚಲ್ ಪಂಡ ಎಂಚಿನ ಅರಮ್ಮ ನೀಂದು ನಾನು ಸತ್ಯ ಪನೋಡ ಅಂಡ ಕಾರಿಂಜಾಗ ಫಸ್ಟ್ ಟೈಮ್ ಬರ್ಪುನುಂದು ಹೆಂಗ್ ಮುಟ್ಟಾಪುಂಡು ಅಂಡಲ ದೇವೇರು ಒಂಜಿ ಎತ್ತಾದಿ ಜೇರೆ ನಾನು ಇದೆ ಎತ್ತಾರೆ ಭಕ್ತರಿ ಕಮ್ಮಿ ಆಗತ್ತೆ ಯಾನ್ ದಾದ ಗೊತ್ತೇನೆ ಎಲ್ಲಿ ನಂಗೆ ನಾನು ಅಪ್ಪದಾಲ ಜಾಸ್ತಿ ಇಲ್ಲ ತುಂಬ ಪೋಪೆದಿಜೇರು ಒಳ್ಳೆಲ್ಲ ಅಂದ್ ಪೋಚಿ ಏನ್ ಬಂತೇರು ಆಯ್ತು ಪೋ ಅಂಚದಾಲಜ್ಜಿ ಪೋ ಬಂತೇರು ಅವ್ ಯಾನ್ ಓಡೋಣ ಪೋಂಡ ಜಾಸ್ತಿ ಹಠ ಮನ್ಪೇದೆ ಈಗ ಎಲ್ಲಿ ಇಲ್ಲ ಇಲ್ಲಲ್ಲೇ ಬುಡ್ದು ಹೋಗಿದ್ದೀನಿ ಈಗ ನಾನು ಅಂಚ ಐಕ್ ಯಾನಿತೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತೀವಕ್ಕ ಒಂದು ಪಾರ ಸ್ಟಾರ್ಟ್ ಮಾಡ್ತೀನಿ ಈತ ಬರ್ತದ ನಾನೇ ಬರ್ತೀನಿ ಹೆಂಗ್ ಅಮ್ಮ ವಾ ನೀರು ಫುಲ್ ಆತೀನಿ ಕೆಲಂಜಿ ಆಟಿದ ಮಸ್ತೆ ಮಸ್ತ್ ಜನ ಪುಂಡಿ వచ్చినా ಆ ವಿಡಿ ತೋತಿ ಚರ್ರ ತೋಲಿ ನಾನಲ್ಲ ಎನ್ನಲ್ಲ ನೀವು ಅಂತ ಕೊರ್ಪಾರ ಇಲ್ಲ ಮದ್ರಿಂಗ್ ಮಾತ ದೀತೇರು ಶೋಕ ಆಗ್ತಾನೆ ಓಡೆ ಬೋದಿತ್ತಾರಿ ಓಡೆ ಬೋದಿತ್ತಾರ ಮದುವೆ ಬೋದಿತ್ತಾರ ಎಂಕಲ the ಓಡೆಲ್ಲ ಪ್ಲೇಸ್ ಇನ್ನು ಕೊಡೆತಾನೆ ಪೂ ಬರ್ಪುಂಡಿ ಇನ್ನು ಕೊಡೆತಿಲ್ಲ ಕೊಡೆತ ಪೂ ಬರು ನಾನೊಂಜಿ ಉಲ್ಲ ಬಂದೊಂಜಿಜ್ಜಿ ಇತ್ತೆ ಚಾಲಿ ಆಪುಜ ಚಳಿಗಾಲಡ್ ಬರೋಡ್ಗಿ ಇತ್ತೆ ಬರ್ಸೋದು ಚಳಿ ಬತ್ತದ ಪೋಪುಂಡು ಮಾರೆ ಫೋಟೋ ಶೂಟ್ ಮಾಡ್ಕೊಳ್ಳಿ ನಮ್ಮ ಮೊಬೈಲ್ ದೆಪ್ಪಡಿ ಫೋಟೋ ನಮ್ಮ ಮೊಬೈಲ್ ಎರಡನ್ನೆಲ್ಲ ತಾರಡಕ್ಕೆ ಬಾಡಿಗೆ ಬಾಡಿಗೆ ಐನು ಕೊನತನ್ನ ಇನ್ನು ಯೂಸ್ ಮಾಡ್ತಾರೆ ಯೂಸ್ ಮಾಡ್ತಾರೆ ಗೊತ್ತಿತ್ತು ಉಳ್ಳಿರತ್ತ ಮೆಗ್ಗಿದ್ದೇನೆ ಆಯ್ತು ಗಾಯ್ಸ್ ಟ್ರೋಲ್ ಒಂಜಿ ರೈಸ್ ಆಯರೆ ನಾನು ಅಕಲ್ ಬರ್ತದೆ ಟ್ರೋಲ್ ಇದ್ದಾರೆ ಒಂದು ಪೋಯಿರ್ ಗೈಸ್ ಇದು ಯಾರು ಮೊಬೈಲ್ ಬೋಡಿಗೆ ಹಾಪುಂಡಿಯ ಪೋಯಿ ಬೋಡಿಗೆ ಹಾಪುಂಡು ಇಂಕ್ ಮಂಗಿ ನಾವು ಟೆಂಪಲ್ ಪೋಯಿ ಕೊಡೆ ಮುಲ್ ದೀಪಕ್ಕೋಲ ಟೆಂಪಲ್ 16 ಗಂಟೆ ಓಪನ್ ಇಟ್ಕೊಡು 16 ಗಂಟೆ ಆಯ್ತು ಓ ದೇವ ಹೌದು ಮಂಗಲ ಗ್ರಹ ಅವೇನ ಕಾರಣ ಅಗ್ಗಿನ ಜನ ಎಣ್ಣೆ ದುಂಬೋ ಪೇರ್ ಗಾಯ್ಸ್ ಪೋಲಿ ಪೋಲಿ ಬಕ್ಕ ಇರೆ ಗೊತ್ತಿಜ್ಜ ಮೊಬೈಲ್ ಜಾಗ್ರತೆ ಮೊಬೈಲ್ ಹಾಯ್ ಹಾಯ್ ಎಂಕ್ ಬೋಡಿಗೆ ಹಾಪುಣಿಯೇ ಉಂಟ್ಲಿ ಈತ ನೆಟೆ ಸ್ಟೆಪ್ ಬೋಡು ಇರೆ ಕಾರಿಂಜದ ವಿಶೇಷತೆ ಗೊತ್ತುಂಡಾ ಎಂಗ್ ಗೊತ್ತಿಜ್ಜಿ ನಾನು ನೋಡಲ್ಲ ಪ್ಲೇಸ್ ಬೋಂಡಲ್ಪ ಐತ ರಿಸರ್ಚ್ ಮಂತದ ಪೋಪುನಿ ಐತ ಬಗ್ಗೆ ಚೂರನಲ್ಲ ಗೊತ್ತು ಬೋಡತ ಕಲ್ಲುಂಡು ಮಲ್ಲ ಇಂಚ ತುಂಡ ಎಂಚ ಬತ್ತದ ಮಿತ್ ಬೋಡು ವಾವ್ ವ್ಯೂ ಸೋಪು ಈತ ಮೆತ್ತ ಬತ್ತ ಬಚ್ಚಿದ ಈತಲೆ ಸಕ್ಕತ್ತುಂಡು ಬೊಕ್ಕ ಮಿತ್ ಬೇರುಂಡು ನನಲುಂಡು ಇತ್ತಕ್ಕಿಂಚ ನೆಂಚ ಆರು ಉಪವಾಸ ಆಗಿನಿ ದಾರ ತಿಂತಿ ಜೇರಿಗೆ ಬರ್ತಾರೆ ಅಪ್ಪಿಗೆ ಅಂತ ತಟೋಪೆ ಏನನೇ ತಟನ್ ಓಪನ್ ಹಾಕೊಂಡು ತುಕೋಲು ಲಾಂಬುಗೆ ಎರಡತ್ತು ಹೋಯ್ತು ಎಪ್ಪಳೆ ಬನ್ನಿ ಹಾಯ್ ಹಾಯ್ ಇದೇ ಶೋಕುಂಡು ಶೋಕುಂಡವು ಪ್ಲೇಸ್ ಎಡ್ಡೆ ಉಂಡು ಕೊಡವಾದ ಬರುವುದಕ್ಕೆ ಹಾಕೊಂಡು ನಿಕ್ಲು ಏಪಲ ಬರೋಲ್ಲ ಅವಿ ಬರ್ಸಾಗ ಬತ್ತನ ಕೊಡೆ ಅಂಜಿ ಬತ್ತನ ಬಂಗ ಜನ ಬರಲಿ ನಾನು ಎಲ್ಲ ಅಂಜಿ ಮಾತ್ರ ರಶ್ ಇಪ್ಪು ನಮ್ಮ ಹೌಸಿಗೆ ಮಸ್ತ್ ಕೊಡೆ ರಾಕು ನಾನೆಲ್ಲ ಕೊಡೆ ಮಾಡಿಪ್ಪ ತಿತ್ತು ಪಾರ್ವತಿ ದೇವಿ ಯಾನ್ ಬರ್ತ ಪ್ಯಾನ್ಗೆ ಎದುರ್ಕೊಲಿ ಎಂಜ ಸ್ನೋ ದೊಡ್ಡ ದೊಡ್ಡ ಕನಸುಗಳನ್ನು ಕಾಣಬೇಕು. ಐನ ಐಕೋಸ್ಕರ ಹಾರ್ಡ್ ವರ್ಕ್ ಮನ್ಪೊಡು ಆಯ್ತಾ. ಐಕೆ ಎತ್ತಿ ಜಿಂಡಲ್ಲ ಆಯ್ತಾ ತಿತ್ತ ಸ್ಟೇಜ್ ಗಂಡಲ ಇತ್ತು ನಮ್ಮ ಮಲ್ಲ ಮಲ್ಲ ಕನಸು ಕಾಣೋಡು. ಐಕೆ ಆತ ಯಾನು ವಿಮಾನ ದೆಪ್ಪುನ ಕನಸು ಕಾಣ್ದೆ ಅಟ್ಲೀಸ್ಟ್ ಕಾರ್ ಅಂಡಲ ದೆಪ್ಪೊಲಿ ಅಂತ. ಮುಲ್ತುಲೆ ಮಂಗ ಮುಲ್ತುಲೆ ಮಂಗ ಟೆಂಪಲ್. ನೇಚರ್ ಓ ನೇಮೆ ಜಾಸ್ತಿ ನಿಲ್ಕೊಡ್ತಿ ಬೋಡಿಯ ಮನಸ್ಸಿಪ್ಪು ಜಮ್ಮು ಸಂಕ್ರಾಂತಿ ಇಪ್ಪು ಗೈಸ್ ಮಿತ್ತ ಟೆಂಪಲ್ ಪೂರ ಪೋದ್ ಬತ್ತ ಐತೆ ಬಾರ ಒಂದುಲ್ಲ ತಿರ್ತ ಜತನ್ ಪೋಂದುಲ್ಲ ರೀಲ್ಸ್ ಮಂತಾರಂತೆ ಐಕ್ ಅಂಬಾರುಡತೆ ಬಾರಿ ಸರುಳಲ್ಲಿ ರೀಲ್ಸ್ ರೀಲ್ಸ್ ಎಂಕ್ ದೂರಬಾರ್ದು ಖಾಲಿ ಮನ್ಪುನ್ ಮಾರ್ರೆ ಯಾರು ಯಾರು ರೀಲ್ಸ್ ಮಾಡ್ತೀನಿ ಎಂತ ಮೋಸ ನೋಡಿ. ಅತಿ ಊರ್ನೊಟ್ಟಿಗೆ ಬುರ್ಗ ಬೂರ್ನ ಒಟ್ಟಿ ಬೂರ್ನ ಬಲ್ ಬೂರ ಅಲ್ಲಿ ಐಕೋಸ್ಕರ ಈರ್ ಬೂರ ಆನಾಂಡ ಬೂರ್ವೆ ಬನ್ನ ಸುಣ್ಣ ಪತ್ತೊಂದು ರೆಡಿ ಅಂಚ ಪತ್ತೊಂದು ಐಕ್ಯ ಬನ್ನಿ ಹೋಯಿರ್ಮಿರ್ ಅಡಿ ಗೈಸ್ ರೀಲ್ಸ್ ಮತ್ತೆ ಮಾಡ್ತದೆ ಒಂದಿಲ್ಲ ಪಿರ ಆಜತ್ ಒಂದು ಇತ್ತಂತೆ ಬರ್ಸ ಕಮ್ಮಿ ಆಯ್ತು ಅರೆ ಉಪವಾಸಾಗೆ ಎಂಕ್ ಅಡ್ಡಿ ತಿನ್ಬೈ ಬಡ ಅಂದೆ ಮಂಗ ಪೆಲಕಾಯಿ ತಿಂತೀನಿ ಬೆಲೆ ಬೇಗ ಅದಂಡು ಯಾನ್ ಮಂಗಡ ಬಾತಿರು ಅವಿರೇಂತ ಜೋರ್ ಮಂತಂడి ಇದಕ್ಕೆ ಅಂದೆ ಏಪಲ್ ಮೂಲೆ ವರ್ಕ್ ಮನ್ಪೋರ ಹಾ ಹಾ ಹೌದು ಬಾಳೆ ಹಾ ಈ ಸೈಡ್ ಇರ್ದಿ ಬೋಪುನಿ ಗೈಸ್ ನಮ್ಮ ತಿದಾಡ್ನಿ ಎಂಕ ಬಡ ಒಂದು ಏಮೈತೆ ಬೇಲೆ ಎಕಡೆ IT పోತೀನಂತ ನಮ್ಮ ಕೊಡೆಪುರ ಮಾತಾಡ್ದಾರತ ಪಿರ ಬುಟ್ಟ ಎಲ್ಲ ಜಾತಿ ಬಾರಿ ಖುಷಿ ಆಗತ್ತ ನಂದಿತ ಹಾ ಮಸ್ತ್ ಸೂಪರ್ ಉಂಡು ಪ್ಲೇಸ್ ಜಾಗೆ ಪಂಡಿನ ಜಾಗೆ ಇತ್ತೆ ನಟ್ಟು ಪೋಯರ್ನೆ ಮನಸ್ಸ ಒಂದಿಚ್ಚಿ ಗುಂಪಾರ್ತಿ ಸತ್ಯ ತಂಪ ಅವಿಂಚಿದೆ ಹೊಸತ್ತು ವಿನಾಯಕ ವಿನಾಯಕ ದೇವಸ್ಥಾನ ನಮ್ಮ ಊರ್ದ ಪ್ಲೇಸ್ ಏತ ಶೋಕು ಆರಾಂಡ ಪೇಂಟ್ ಇಪ್ಪುನತ ಅವು ಈ ಸರ್ ಇರ್ನ ಅಂಚ ಅತ್ಯ ಆರ್ನ ಮೋನೆನೆ ಆನಿ ನರರಿ ಪೋನ ಅಂಚ ಆತುಂಡ ಇಂಕ್ಲ ಇಂಚ ಆದಿಪ್ಪು ಅತಯ್ಯ ತೀಯರನೆ ಇಪ್ಪಂದು ವಿಡಿಯೋ ಸೇರ ಎನ್ನ ಸಬ್ಸ್ಕ್ರೈಬರ್ ನಗದಿಕೊಂಡು ಏರ್ ಮಾರೆ ಅದೇ ಹಾ ಮನ್ಪೊಲಿ ರೀಲ್ಸ್ ನೇ ಬೂರೊಚ್ಚಿ ಮಾರಾರೆ ಓಕೆ ಅಂತ ಮುಂದೋಡವು ಸೋಡಾ ಸರ್ಬತ್ ಬರ್ರೆ ಕುಲ್ದ ಮೊಬೈಲ್ ಬಿಸಿ ಆತೀರ್ ಓ ಏನಂತ ಚೂರು ಬೋಲ್ದು ಮಂತ್ ಪಾಟ್ಲೆ ಈರ್ ಮಾತ್ರ ಬೋಲ್ ಬತ್ತಂಡೆ ಯಾವ್ಜ್ ಸೋಡಾ ಸರ್ಬತ್ ಇಟ್ ಬಡವ್ ಪೋಪುಜಿ ಮೊಬೈಲ್ ಯಾವ ಯಾವ ಮಾಡ್ತಾ ಮಾಡ್ತಾ ಒಂಜಿ ರೀಲ್ಸ್ ಪಾಡಿಯೆ ಮೆನ್ಷನ್ ಮನ್ಪು ಕ್ರೆಡಿಟ್ ಕೋರು ಬಂದೆ ಖರೆ ತಿಂದೆ ಅವಾಗನೆ ಪಾಡ್ದು ಗುಡ್ಡಿ ಮಂಚ ಮೆಚ್ಚ ನಾನೇ ಕಮೆಂಟ್ ಹಾಕುತ್ತೀನಿ ಓ ದೇವರನೆ ಅಂಚ ಎರಡು ಮಿಂಚಿನ ಮಾರ ರಂಜಿತ ರೈಸ್ ತಿಳಿ ಅದೊಂದಿಲ್ಲೇರು ಅವಳು ಬಯಟ್ ಮಾಡ್ರೆ ಕೈಯನ್ನ ಕೈಯನ್ನ ಕಳುವಿಜಿ ಅಚ್ಚ ಮತ್ತೆ ಬಾರಡು ಅಲ್ಲ ಈತ್ ಬರ್ತು ಮರ್ಯಾದೆ ಪಾಪಗೆ ಮಾತ್ರ ಮರ್ಯಾದೆ ವೆರಿ ಗುಡ್ ಎಂದು ಬೋರ್ಡ್ ಐನಿ ಪಾಯಿಂಟ್ ಇರ್ ಮಾತ್ರ ಮರ್ಯಾದೆ ಪೊಡೆನ್ನ ಅಂದು ನಾನು ಸಿಸ್ಟರ್ನ ಪ್ಲೇಸ್ ಬೇತೇರಿಗ್ಲ ಕೊರ್ಪುಜಿ ಅಂಚ ಇಪ್ಪುಡು ದೂರ ಎದುರು ದೂರ ಎದುರು ಎದುರೇ ನೀರು ಓಡ್ಲ ಬುಡ್ಪುಚೇರ್ ಮಾರ